ಹಲೋ ಹಾಯ್ ನಮಸ್ಕಾರ ವೆಲ್ಕಮ್ ಟು ಫುಡ್ ಮೀಡಿಯಾ ಯಾನ್ ಶರತ್ ಕುಮಾರ್ ನಮ್ಮ ಇನಿ ಮಸ್ತ್ ಫೇಮಸ್ ಆಯ್ನ ಚಿತ್ನ ಧಾರವಾಡ ಪೇಡ ಎಂಚ ಮಲ್ಪಂದು ತೋಚ್ಪೋಂದಿಲ್ಲ ಐಡು ದುಂಬು ನಮ್ಮ ಚಾನಲ್ ಏರ್ ಸಬ್ಸ್ಕ್ರೈಬ್ ಆಗ್ತಿರೋ ಸಬ್ಸ್ಕ್ರೈಬ್ ಆಗಲಿ ಅಂಚನೆ ಮರಪಂದೆ ಬೆಲ್ ಐಕನ್ಲ ಕ್ಲಿಕ್ ಮಲ್ಪಲಿ ದಯಪಂಡ ನಮ್ಮ ಅಪ್ಲೋಡ್ ಮಲ್ಪನ ಪ್ರತಿಯೊಂದು ವೀಡಿಯೋನಿಗಳು ಆಯ್ತಾ ನೋಟಿಫಿಕೇಶನ್ ಪಡೆಯಲಿ ಧಾರವಾಡ ಪೇಡ ಎಂಚ ಮಲ್ಪಂಡದು ತೂಕ ಬಲಿ ಶುರು ಮಲ್ಪುಗ ಧಾರವಾಡ ಪೇಡ ಮಲ್ಪಾರೆ ನಮ್ಮ ಒಂಜಿ ಪಾನಿಗೆ 3 ಸ್ಪೂನ್ ದಾತು ನೆಯ್ಯಿ ಪಾಡೊಂದುಲ್ಲ ನೆಯ್ಯಿ ಲಾಯಕ್ ಆದ ಕರಗಿ ಬೊಕ್ಕ 2 ಕಪ್ ದಾತು ಪೇದ ಪೊಡಿ ಪಾಡ್ದು ನಮ್ಮ ಲಾಯಕ್ ಮಲ್ತಾಯಿನ ಮಿಕ್ಸ್ ಮಲ್ಪೊಡು ನಾಮೂಲು ಗ್ಯಾಸನ್ನು ಲೋ ಫ್ಲೇಮ್ ಹಿಡ್ದಿದ್ದೆ ನಮ್ಮ ಒಂದಿನ ಫ್ರೈ ಮಲ್ತೊಂದು ಪೋಡು ಒವೇ ಕಾರಣಗಳೇನಿಗಳು ಗ್ಯಾಪ್ ಕೊರ್ರ ಪೋಡ್ಚಿ ನಮ್ಮ ಕಂಟಿನ್ಯೂಷನ್ ಅದು ಮಿಕ್ಸ್ ಮಲ್ತೊಂದು ಎಪ್ಪೋಡು ಇಜ್ಜಿ ಬಂಡ ಕರಂಚುಂಡು ಬೊಕ್ಕ ಇಂಕ್ಲೆಗೋ ತಿನ್ನ ಕಾಯ್ಪೆ ಬರ್ಪುಂಡು ತುಲೈತೆ ಕಲರ್ ಚೇಂಜ್ ಆವೊಂದುಂಡು ಒಂಜಿ ಚಮಚದಾತು ನೆಯ್ಯಿ ಪಾಡ್ದು ಲಾಯಕ್ ಮಲ್ತದು ಕೂಡ ಫ್ರೈ ಮಲ್ಪಲೆ ನೆಕ್ಕಿತ್ತ ನಮ್ಮ 2 ಟೇಬಲ್ ಸ್ಪೂನ್ ದಾತು ಪೇರು ಪಾಡ್ದು ಮಿಕ್ಸ್ ಮಲ್ತೊಂದುಲ್ಲ ಒವೇ ಕಾರಣಗ್ಲ ಚೌಲಿ ಪೇರನ್ನು ಪಾಡ್ರ ಪೋಡ್ಚಿ ನಮ್ಮ ಕೊದ್ದಿಯಾದು ಚೌಲಿ ಆತನ ಪೇರನೇ ಪಾಡೋಡು ನೆಕ್ ನಮ್ಮ ಒಂಜಿ ಕಪ್ ದಾತು ಸಕ್ಕರದ ಪೊಡಿ ಪಾಡ್ದು ಲಾಯಕ್ ಮಲ್ತು ಮಿಕ್ಸ್ ಮಲ್ತೊಂದುಲ್ಲ ಪೇರ್ದ ಪೊಡಿ ಆವಡು ಸಕ್ಕರೆ ಪೊಡಿ ಆವಡು ಒವೇ ಕಾರಣಗಳ ಉಂಡೆ ಇಪ್ಪರು ಬಡುಚ್ಚ ಏನು ಕ್ಲೀನ್ ಆದು ಆ ಉಂಡೆನ ಪೂರ ಮಿಕ್ಸ್ ಮಲ್ಪಲೆ ಒಂಜಿ ವೇಳೆ ನಿಗ್ಲಿಗೆ ಸೌಂಡ್ ಟುಡಿ ಮಿನಿಯ ಇನ್ನು ಮಿಕ್ಸ್ ಮಲ್ಪರ ಕಷ್ಟ ಆಂಡ ನಮ್ಮ ಕೈಟ್ಲ ಮಿಕ್ಸ್ ಮಲ್ಪೋಲಿ ದಯಮಾಡ ಕೈಟ್ ಮಲ್ತಂಡ ಲಾಯಕ್ ಆದ ಮಿಕ್ಸ್ ಆಪುಂಡು ಆ್ಯಕ್ಚುಲಿ ಈ ಧಾರವಾಡ ಬೇಡ ರೆಸಿಪಿ ಮಸ್ತ್ ಈಸಿ ಮಲ್ಲ ವಿಷಯದ ಅಲೆಜಿ ನೆಟ್ಟು ನಂಗೆ ಮೂಲ ಇಪ್ಪು ನಾವು ಮಲ್ಲ ಟಾಸ್ಕ್ ಬಂಡ ಪೇರ್ದ ಪೊಡಿನ ಫ್ರೈ ಮಲ್ಪನ ದಯಮಾಡ ಫ್ರೈ ಜಾಸ್ತಿ ಆಂಡ ನಂಗೆ ಕೈಪೆ ಬರ್ಪುನ ಅಂಚದು ಏತು ಬೋರ್ಡನ್ನು ತೂದು ನಮ್ಮ ಆತು ಫ್ರೈ ಮಲ್ಪೊಡು ಹಾಪುಂಡು ತೂಲೆ ಒಂಜಿ ಈತ್ ಕಲರ್ ಬರ್ಬಟ್ಟಲ್ಲ ನಮ್ಮ ಫ್ರೈ ಮಲ್ಪೊಡು ಹಾಪುಂಡು ನೆಕ್ಕಿತ ನಮ್ಮ ಒಂತೆ ಪೇರು ಪಾಡೊಂದುಲ್ಲ ಈ ಪೇರು ದೇ ಬಂಡ ಒಂದು ಆ್ಯಕ್ಚುಲಿ ಒಂತೆ ರೋಸ್ಟ್ ಆತನಂತೆ ಬಂಡ ಪೊಡಿ ಉಂಡು ಅಂಚದು ನಮ್ಮ ಒಂಜಿ ಪೇರು ಪಾಡೊಂದುಲ್ಲ ಎಕಡು ಪಾಡಿನ 2 ಚಮಚಲ ಒಂದ್ಲ ಸೇರಿಸಿ ನಮ್ಮ ಒಟ್ಟೊಂಜಿ ಕಾಲು ಲೋಟದಾತು ಪೇರು ಯೂಸ್ ಮಲ್ತೊಂದ ಇತ್ತು ನಮ್ಮದೇನು ಉಂಡೆ ಮಲ್ಪುಗ ನಂಗೆ ಉಂಡೆ ರೌಂಡ್ ಅದು ಬರೋಡೊಂದು ಅಲೆಜ್ಜಿ ದಯಬಂಡ ಧಾರವಾಡ ಪೇಡ ನಮ್ಗೆ ಉದ್ದದು ಒಂದು ರೋಲ್ ಲಕ್ಕನೆ ಇಪ್ಪುಂಡು ಅಂಚ ನಮ್ಮ ಅವೇ ರೀತಿಯದು ಉಂಡೆ ಮಲ್ಪುಗ ಇತ್ತು ಉಂಡೆ ಆತನೇನು ನಮ್ಮ ಸಕ್ಕರದ ಪೊಡಿಟ್ಟು ಪಾಡ್ದು ಲಾಯಕ್ ಮಲ್ತಾಯಿನು ಸಕ್ಕರದ ಪೊಡಿ ಆಯ್ಕೆ ಅಂಟುಲಕ್ಕ ಅಯ್ನು ಸ್ಪ್ರೆಡ್ ಮಲ್ಪೊಡು ಒಂದೇ ರೀತಿ ಒರಿದಿನ ಪೇರ್ದ ಪೊಡಿ ಎಲ್ಲ ಲಾಯಕ್ ಮಲ್ತದು ಉಂಡೆ ಮಲ್ಪಲೆ ಇತ್ತೆ ನಮ್ಮನ ಉಂಡೆ ಮತ್ತು ರೆಡಿ ಆತುಂಡು ಇತ್ತೆ ಧಾರವಾಡ ಪೇಡಲ ರೆಡಿ ಮಸ್ತ್ ಲಾಯಕ್ ಆದ ಬರ್ಪುಂಡು ಈಗ ಬೇಕರಿಡ್ದಾದ ತಿನ್ಪಾರ ಸೇಮ್ ಟೇಸ್ಟ್ ಒಂದಿಟ್ಟುಂಡು ಕಮ್ಮಿ ಖರ್ಚುಗಳ ಮುಲಾಪ್ನಿ ಆ್ಯಕ್ಚುಲಿ ಈಗಲೂ ಬೇರೆ ಪರಬಂಡ ಕಾಸ್ಟ್ ಜಾಸ್ತಿ ಆಪುಂಡು ಸ್ವೀಟ್ ವೈಸ್ ಓಕೆ ಒಂದು ನಮ್ಮ ಸ್ವೀಟ್ ಮೀಡಿಯಮ್ ಸ್ವೀಟ್ ಉಂಡು ಟೇಸ್ಟ್ಲ ಬಾರಿ ಲಾಯಕ್ ಉಂಡು ನಿಗುಲ್ಲ ಇಲ್ಲ ಟ್ರೈ ಮಲ್ಪ್ಲೆ ಎಂಚ ಆತನ ಬಣ್ಣ ನಂಗೆ ಕಮೆಂಟ್ ಮಲ್ತು ತೆರಿಪಾಲಿ ನಾನು ಪ್ರತಿ ಸಲ ಪಣ್ಣೊಂದು ಇಪ್ಪೆ ಟ್ರೈ ಮಲ್ತಿನ ರೆಸಿಪಿ ಎಂಚ ವೈದಿನ ಬಣ್ಣಿಗೆ ಕಮೆಂಟ್ ಮಲ್ಪ್ಲೆ ಅಂದು ಬಟ್ ನಂಗೆ ಕಮೆಂಟ್ಸ್ ಆತೊಂಜಲ ಬರೊಂದಿಜ್ಜಿ ದಯಬಣ್ಣ ಕಮೆಂಟ್ ಮಲ್ಪ್ಲೆ ಪಂಡ ನಿಗ್ಲಿ ಕಮೆಂಟ್ ಮಲ್ತನ ನಂಗೆ ನಾವು ಮಲ್ತನ ಅಂಚಿತ್ನ ರೆಸಿಪಿ ನಿಗ್ಲಿಗೆ ಇಷ್ಟ ಆತಂಡು ನಾವು ಅದನ್ನು ಇಂಪ್ರೂವ್ಮೆಂಟ್ ಮಲ್ಪೋಣ ಖಂಡಿತ ಇಂಪ್ರೂವ್ಮೆಂಟ್ ಮಲ್ತನ್ವ ನಿಗ್ಲಿನ ಅಭಿಪ್ರಾಯ ಅವು ಎಡ್ಡೆ ಅಭಿಪ್ರಾಯ ಅವಡು ಇಜ್ಜಿಂದ ಹಾಳ ಅಭಿಪ್ರಾಯ ಅವಡು ಅಡ್ಲ ತೊಂದರೆ ನಿಗ್ಲು ಕಮೆಂಟ್ ಮಲ್ಪ್ಲೆ ಅಂಚನೆ ಲೈಕ್ ಮಲ್ಪ್ಲೆ ನಿಗಲ ರೆಸ್ಪಾನ್ಸ್ ನಿಗ ಖಾಲಿ ವೀಡಿಯೋ ತೂದು ದಾಲಪ್ ಮಲ್ಜಿನ ನಂಗೆ ರೆಸ್ಪಾನ್ಸ್ ಅರ್ಥ ಆಪುಜಿ ಪಂಡ ನಾವು ಮಲ್ಪನೋ ನಿಗ್ಲೆಗ್ ಖುಷಿ ಆಂದುಂಡ ಇಜ್ಜಿ ಆವಂದು ಇಜ್ಜಿ ಪಂಪನಿಗ್ಲೆ ಗೊತ್ತಾಪುಜಿ
ಅಂಚನೆ ಒಂಜಿ ಕಮೆಂಟ್ಲ ಲೈಕ್ಲ ಖಂಡಿತ ಅದು ಮಲ್ಪಲಿ ಇರತ್ತ ಒಂದು ಮಸ್ತ್ ಸಿಂಪಲ್ ಆಗಿ ಇಲ್ಲಡೆ ಮಲ್ಪನ ಅಂಚಿನ ಧಾರವಾಡ ಬೇಡ ರೆಸಿಪಿ ಈ ರೆಸಿಪಿ ನಿಮಗೆ ಇಷ್ಟ ಆಯ್ತು ನೆನ್ವಾ ಇಷ್ಟ ಆಯ್ತು ಒಂಜಿ ಲೈಕ್ ಕೊರಲಿ ಅಂಚನೆ ನಿಗಲ ಫ್ರೆಂಡ್ಸ್ ಮತ್ತು ಶೇರ್ ಮಲ್ಪಲಿ ನನ್ನೊಂಜಿ ಇಂಟ್ರೆಸ್ಟಿಂಗ್ ಆಯ್ನ ರೆಸಿಪಿ ಒಟ್ಟಿಗೆ ತಿಕ್ವೆ ನಮಸ್ಕಾರ.